Hi guys, ಎಂಚೊಲ್ಲರು ನಮಸ್ತೆ ಗೈಸ್. ಸುಡಲ್ ದಿಂಜಿನ ಸೊಲ್ಮೆಲೋ. ಇನ್ನಿತ್ತ ಟಾಪಿಕ್ ದಾದ ಪಂಡ ಮದಿಯಂ ಪೋನಾಗ ಎಂಚ ಮೇಕಪ್ ಮಲ್ತ ರೆಡಿ ಆಪಿಂದು ಈನ ಪೂರ ಮೋನೆಗ್ ಮೇಕಪ್ ಮಲ್ಪಿಂದು ಇನ್ನಿತ್ತ ಲಾಗ್ ಜಪ್ಪ ಗೈಸ್. ಈ ಇಷ್ಟ ಅಂಡ ಲೈಕ್ ಮಲ್ಪೆ, ಸಬ್ಸ್ಕ್ರೈಬ್ ಮಲ್ಪನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ವಿಡಿಯೋದ ಸಪೋರ್ಟ್ ಮಲ್ಪಲೆ ಗೈಸ್. ಇನಿ ಲಾಯ್ಕದ ಬೊಲ್ಕಿರಿ ಪಕ್ಕಿಲೇನೆ ಚಿಲಿಪಿಲಿ ಚಿಲಿಪಿಲಿ ಏನೊಂದುಂಡು ತುಲಿ ಗೈಸ್. ಗಮ್ಮತ್ ಹೂ ಆತು ನೀನಿ ಬಲಿ ಎಂಚ ಮೇಕಪ್ ಮಲ್ಪನೆ ಏನ ಪೂರ ಮೋನೆ ಅಪ್ಲೈ ಮಲ್ಪಿಂದು ಬಲೆ ಗೈಸ್. ಇನ್ನಿತ್ತ ವಿಡಿಯೋ ನಿಕ್ಲೆಗ್ ತೋಜದ ಕೊಟ್ಟ ಬಲಿ ಬಲಿ ಪೊಯ್ ಪೊಯ್. ಫಸ್ಟಿಗೆ ನಮ್ಮ ಮೇಕಪ್ ಮಲ್ಪೆರ ದುಂಬು ಹೊರ ಮೋನೆ ಫೇಸ್ ಕ್ಲೀನ್ ಮಲ್ತೊಂಬೆರಡು ಆಪುಂಡು. ಇಜ್ಜಿಂಡ ನಮ್ಮನ ಆಯಿಲ್ ಜಿಡ್ಡು ಪುರಿಪುಂಡು ಮೋನೆ ಪೌಡರ್ ಕ್ರೀಮ್ ಪೂರ ಪಾಡ್ದಿಪ್ಪತ ಅಂಚ ಜಿಡ್ಡು ಪುರಿಪುಂಡು. ಫಸ್ಟಿಗೆ ಮೋನೆ ಪೂರ ಲಾಯ್ಕ್ ಮತ್ತು ವಾಶ್ ಮಲ್ತೊಂಬರಡು. ವಾಶ್ ಮಲ್ತ್ ಬತ್ಕ ಏನು ಮೇಕಪ್ ಉಂಡು ರೆಡಿ ಮಲ್ತದು ಮೇಕಪ್ ಮಲ್ತುಂಡು. ಮಸ್ತ್ ಜಾಸ್ತಿ ಆರಬಲ್ಲಿ ಮೇಕಪ್, ಮಸ್ತ್ ಕಡಿಮೆ ಆರಬಲ್ಲಿ. ನಮ್ಮ ಮೋನೆಗೆ ಎಂಚ ಸೂಟ್ ಆಪುಂಡು ಅಂಚ ಮೇಕಪ್ ಮಲ್ಪುಡು. ಜಾಸ್ತಿ ಓವರ್ ಅದು ಮೇಕಪ್ ಮಲ್ತುಂಡ ಎಡ್ಡೆ ತೋಜಿ. ಅಂಚದು ಮೇಕಪ್ ಮಲ್ತನಕ್ಕೆ ಸಿಮ್ ಐಕ್ ಮ್ಯಾಚ್ ಆಪುನಕ್ಕನೆ ಡ್ರೆಸ್ ಸಾರಿಯಾ ಅತ್ತು ಡ್ರೆಸ್ ಉಂಡು ಅವು ಐಕ್ ತಕ್ಕನೆ ಡ್ರೆಸ್ಲ ಪಾಡು ಸೂಪರ್ ಆಪುಂಡು ಗೈಸ್. ಇತ್ತ ಬಂಡ ಒಂಜಿ ಕಾರ್ಯಕ್ರಮ ಮದಿಮೆ ಪೋಡ ಆಯ್ತು ಒಡೆಗಳ ಫಂಕ್ಷನ್ ಪೋಡಂಡ ಒಂಜಿ ಚೂರು ಸ್ಟೈಲ್ ಆಡು ತಗೊಂಡ ಸ್ಟೈಲ್ ಮಲ್ತು ನಮಕ್ಲು ಖುಷಿ ಆಪುಂಡು. ಒಂಜೇಲಕ್ಕೆ ಇತ್ತು ನಮಕ್ಲು ಬೋರ್ ಆದಿಪ್ಪುಡು ಎಂಚಿನ ಖಾಲಿ ಬೊಟ್ಟು ಪೌಡರ್ ಮಾತ್ರ ಪಾಂಡ ಚೂರು ಡಿಫ್ರೆಂಟ್ ಆಗಿ ತೋಜಿಂಡ ತೂಪಿನೇಕ್ಲ ಮಸ್ತ್ ಖುಷಿ ಆಪುಂಡು ನಮಕ್ಲ ಮಸ್ತ್ ಖುಷಿ ಆಪುಂಡು ಗೈಸ್. ಅಂಚದು ಇನ್ನಿತ್ತ ಯಾನ್ ಅಂಡ್ ಇಲ್ಲಡಿಪ್ಪುನಗ ಆತ ಮೇಕಪ್ ಮಲ್ಪುಜಿ ಪಿದೆ ಮದಿಮೆ ಮತ್ತೆ ಪೋರ ಇತ್ತುಂಡ ಮಾತ್ರ ಐಬ್ರೋ ಶೇಪ್ ಪಾಡ್ ಓಲ ಇಲ್ಲಡಿಪ್ಪುನ ದಾಲ ಮಲ್ಪುಜಿ. ಸಿಂಪಲ್ ಅದಿಪ್ಪೆ ಎಂಚಿ ಎಂಚನೆ ವೀಡಿಯೋ ಮಲ್ಪುಂಡು ಜಾಸ್ತಿ ಆಯ್ತು. ವೀಡಿಯೋ ಸಲದ ಮೇಕಪ್ ಮಲ್ತೊಂದು ಬರ್ಪುಂಡು ಬಾರಿ ಕಡಿಮೆ. ಬಟ್ ಟೈಮಲ್ಲಿ ತಿಕ್ಕುಜಿ ಬಾಲೆ ಎಲ್ಲಿಪ್ಪುನು ಬೇಲೆ ಇಪ್ಪುಂಡು ಇಲ್ಲಡು ಅಂಚದು. ಇನಿ ಮದ್ಮೆ ಪೂರ ಪೋನಾಗ ಯಾನ್ ಎಂಚ ಮೇಕಪ್ ಮಲ್ತೊಂದು ಪೋಪುಂಡು ಇಂತ ವೀಡಿಯೋ ತೋಜಂಬ ಗೈಸ್. ಬೇಗ ಬೇಗ ತೂಂದ್ಮೇಲೆ ವೀಡಿಯೋ ಇಷ್ಟ ಲೈಕ್ ಕೊರ್ಪು ಮರಪೊಚ್ಚಿ ನಿಕ್ಲು. ಫೇಸ್ಗೆ ಅಪ್ಲೈ ಮಲ್ಪುನ C C cream ಉಂದು ಫಸ್ಟ್ಗೆ ಅಪ್ಲೈ ಮಲ್ಪುನು. ಎಂಕೊಂದು ಮೆಗ್ದಿ ಮಲ್ತಿನ ಅಂಚ ಯಾನ್ ಅವ್ವಿತ್ತೆ ಅಪ್ಲೈ ಮಲ್ಪುನು. ಪೌಡರ್ ಪಾಡುದುಂಬು ಉಂದೆ C C cream apply ಮಲ್ಪುನು. ಎಂಚ ಅಪ್ಲೈ ಮಲ್ಪೆನ್ ತೂಕ ಗೈಸ್. ನಿಕ್ಲೆಗ್ಲ ಇಷ್ಟನ ನಿಕ್ಲವರ C C cream ಕೊನತ್ತದ apply ಮಲ್ಪಲೆ ಎಂಚ ತೋಜುನು ಒಂದು ಕಮೆಂಟ್ ತೆರಿಪಲೆ ಗೈಸ್. ಮಾಂತೆರೆಗ್ಲ ಪುರ್ಲು ತೋಜೋಡು ಒಂಜಿ ಕಾರ್ಯಕ್ರಮ ಪೋನಾಗ ಆಸೆ ಇಪ್ಪುಂಡತ. ಎಂಚ ಇಪ್ಪುಂಡು ಗೈಸ್ ಎಂಚ ತಲೆ ಎಫೆಕ್ಟ್ ಪೂರ ದಾಲ ಇಜ್ಜಿ. ಶೋಕ್ ಉಂಟು ಅಪ್ಲೈ ಮಲ್ಪಡಾಪುಂಡು. ಇದಕ್ಕ Pond's powder makeup powder ಇತ್ತುನ ಪಾಡೋಲಿ. Powder ಪಾಡಿ ಬೊಕ್ಕಲ್ಲ ಪೌಡರ್ ಹಾಕೊಂಡು ಪೌಡರ್ ಪಾಡು ದುಂಬುಲ ಪಾಡ್ರಲ್ಲ ಹಾಕೊಂಡು makeup powder. Makeup powder ಮುಗಿದುಂಡು ಕೊನಡೆ ತೆಂಚಾನ ತೋಜಾಯಿಚಿ ಒಂದು ಪಾಡಿ ಬೊಕ್ಕ ಮೇಕಪ್ ಪೌಡರ್ ಪಾಡೋಲಿ ಸೂಪರ್ ತೋಜುಂಡು. ಇದಕ್ಕ ಒಂಜಿ ಸ್ಟಿಕ್ಕರ್ ಸ್ಟಿಕ್ಕರ್ ಇದಕ್ಕ ಲಿಪ್ಟಿಕ್ ಪಾಡ್ದಿನ ಎಂಚ ಲಿಪ್ಟಿಕ್ ಪಾಡ್ದಿನ ಶೋಕ್ ತೋಜ್ ಗೈಸ್. ಲಿಪ್ಟಿಕ್ ಪಾಡ್ದ ಲಿಪ್ಟಿಕ್ಲ ಕೆಂಪು ಪಾಡ್ಯೆ ಕೆಂಪು ಕಲರ್ದ ಲಿಪ್ಟಿಕ್ ಸೂಪರ್ ತೋಜುಂಡು. ಜೀನ್ಸ್ ಪ್ಯಾಂಟ್ ಪಾಡ್ನಂಡ ಕುಜಲ್ ಪೂರ ಬುಡ್ರ ಬಲ್ಲೆ ಶೋಕ್ ತೋಜಿ. ಬೊಕ್ಕ ಪುಚ್ಚೆನಿ ಲಬ್ಬರ್ ಬಡ್ರಲ್ಲ ಬಲ್ಲೆ ಶೋಕ್ ತೋಜಿ. ಅಂಚ ಕರಿಮಲ್ಲ ಮಸ್ತ್ ಉದ್ದ ಬಣ್ಣದ ಸೋಕ್ ತೋಜಿ. ಸಿಂಗಲ್ ಅದು ಪಾಂಡ ಕರಿಮನಿ jeans pant T shirt super ತೋಜುಂಡು. ಅಂಚನೆ ಖಾಲಿ ಬೊಟ್ಟು ಲಂಚನೆ ಜೀನ್ಸ್ ಪ್ಯಾಂಟ್ ಪಂಡ ಮಲ್ಲ ಬೊಟ್ಟು ದಿಂದ ಶೋಕ್ ತೋಜಿ ಕಿನ್ನೆ ಬೊಟ್ಟು ದಿಂದ ಶೋಕ್ ತೋಜುಂಡು ಗೈಸ್. ಅಂಚ ಟಿ ಶರ್ಟ್ ಎಲ್ಲ ಓಕೆ ಈ pant neck match ಆಗ್ತದೆ ಗೈಸ್. ಅಂಚ ಜೀನ್ಸ್ ಪ್ಯಾಂಟಿಗೆ ಈ ಮೇಕಪ್ ಎಂಚ ತೋಜುಂಡು ತೂಕ ಗೈಸ್. ಈಗಲೂ ಆತ್ನೆಟ ವೇಟ್ ಮಲ್ಪಲೆ. ಜೀನ್ಸ್ ಪ್ಯಾಂಟ್ಗೆ ಜೀನ್ಸ್ ಪ್ಯಾಂಟ್ ಪಾಂಡಿರುತ್ತೆ ಟಿ ಶರ್ಟ್ ನಾನು ಎಕ್ಸೈಸ್ ಮಲ್ತದ್ದು ಒಂತೆ ಬೊಜ್ಜು ಕರಾದಿಲ್ಲ ನಿಕ್ಲ ತೋರಿತಾನೆ ಎಕ್ಸೈಸ್ ಮಲ್ಪಲಿ ಇತ್ತಲಿ ಏನಂತೂ ನನಗೆ ಗೊತ್ತಾಪುಂಡು ಫುಲ್ಲು ಈತ್ ಮಲ್ಲ ಬಂಜಿತ್ತು ಈತ್ ಉಂಡು ಒರಿದಲು ಸ್ವಲ್ಪ ಬೊಜ್ಜು ಕರಾರ ಇಂಚ ಉಂಟು ಪ್ಯಾಂಟ್. ಬೊಕ್ಕ ಜೀನ್ಸ್ ಪ್ಯಾಂಟ್ ಪಂಡ ಮಲ್ಲ ಕೆಬಿತ ದಿಯರ್ಲ ಅಲ್ಲಿ ಅವು ಶೋಕ್ ತೋಜಿ ಕಿನ್ಯ ಕೆಬಿತ ದಿಯೋಡು ಸೂಪರ್ ಆಗಿ ತೋಜುಂಡು. ವೀಡಿಯೋ ಇಷ್ಟ ಆಡ ಎಂಚ ಅಂದ್ ಕಮೆಂಟ್ ತೆರಿಪಲೆ ಚೆನ್ನಿಕ್ಲ ಸಪೋರ್ಟ್ ಏಪಲ ವೀಡಿಯೋದಲ್ಲಿ ಸಪೋರ್ಟ್ ಮಲ್ಪಲೆ ಗೈಸ್. ಇಂಚನಿ ಎಡ್ಡೆ ವೀಡಿಯೋ ಪಾಡ್ರ ಪ್ರಯತ್ನ ಬರ್ಪದೆ ಬಂಡ ಸಿಂಪಲ್ ಅದು ಯಾನ್ ಇಲ್ಲ ಎಂಚ ಮೇಕಪ್ ಮಲ್ಪನೆ ಇನ್ನಿತ ವೀಡಿಯೋಡು ತದು ಬಂಡ ಸಿಸಿ ಕ್ರೀಮ್ ಎರೆಗ್ಲ ಪಾಡೋಲ್ಲ ಅಪ್ಲೈ ಮಲ್ಪೊಳಿ ಇದೆಲ್ಲ ಪ್ರಾಬ್ಲಮ್ ಇಜ್ಜಿ. ಇತ್ತ ಪೊರ್ಲು ತೋಜೊಂದು ಮಾಂತ್ರೆ ಗ್ಲಾಸ್ ಇಪ್ಪುಂಡು, ಜೀನ್ಸ್ ಪ್ಯಾಂಟ್ ಪಾಡೋದು ಮಾಂತ್ರೆ ಗ್ಲಾಸ್ ಇಪ್ಪುಂಡು. ಈ ಬೊಜ್ಜು ಇತ್ತುಂಡ ಬಂಜಿ ತೋರೆ ಇತ್ತುಂಡ ಅವು ನರಕ ತೋಜುಂಡು, ಟಿ ಶರ್ಟ್ ಪೂರ ಪಾಂಡ ನರಕ ತೋಜುಂಡು. ಅಂಚನೆ ಎಡ್ಡೆ ವೀಡಿಯೋ ಪರ ಪರ ಪ್ರಯತ್ನ ಬರ್ಪೆ, ನಿಕ್ಲ ಸಪೋರ್ಟ್ ಮಲ್ತೊಂದು ಇಪ್ಲೆ ಐನಾತ್ ಬೇಗ ಎಡ್ಡೆ ವೀಡಿಯೋ ಪಾಡ್ರ ಕಂಟೆಂಟ್ ಕೊರಲ್ಲ ಪ್ರಯತ್ನ ಬರ್ಪೆ. ಪತ್ತವಲ್ಲ ಈಶ್ವರ ಏ ಸ ಪತ್ತಲ್ಲ ಪತ್ತಲ್ಲ ಬುಡು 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 ಗೊಬ್ಬಡು ಗೊಬ್ಬಡು ಬುಡು ಬುಡು ಹಾಂ ಬುಡು ಹಾಂ ಬುಡು ಬುಡು ಹಾಂ ಪಾರು ಪಾರು ನವಲ ಬಲ ಹ್ಯಾಂಗೆ ಗೊಬ್ಬಾಡು ಭಾರಿ ಖುಷಿ ಅಪ್ಪನ ಮಗೆ ಗೊಬ್ಬ ಒಂದಿಲ್ಲ ಗೊಬ್ಬೊಂದಿಲ್ಲ ಎತ್ತು ಗೊಬ್ಬು ನಂಡದು ಗೊಬ್ಬಡು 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 ಕುಡು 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 ಖುಷಿ ಅಪ್ಪನೆ ಗೊಬ್ಬಡು ನಾನು ಈ ಮಸ್ತ್ ಸಮಯದೊಕ್ಕ ಒಂದು ಗೊಂಚಲ್ ಗುಲಾಬಿ ಆತಂಡು, ಒಂದು ಪಿಂಕ್ ಪಂಡ ನೆಟ್ಟು ಮಲ್ಲ ಪೂ ಆಯಿಂದಕ ಆಪುಂಡು, ಮಲ್ಲ ಪೂ ಅಂದಕತ್ತು ಸಾರಿ ಮಲ್ಲ ಗಿಡ ಆಯಿಂದಕ ಪೂ ಆಪುಂಡು. ಏತ್ ಮಲ್ಲ ಉಂಡು ಗಿಡ ಪೂರ ಕಟ್ ಮಂತ್ ಮಲ್ತದು ಈತ್ ದೀತ ಗಿಡ ಎತ್ತ ಪೂರ ಪೂ ಆಲ್ದು ಪೋತುಂಡು. ಇಂಚ ಗೊಂಚಲ್ ಗೊಂಚಲ್ ಆಪುಂಡು, ಬಾರಿ ಕಡಿಮೆ ಆಪುಂಡು ನೆಟ್ ಗಿಡ ಮಲ್ ಏತ್ ಮಲ್ಲ ಗಿಡ ಅಂಡಲ ಬುಳ್ಳೆದ ಗಿಡ ಅಂಡಲ ಪೂ ಆಪುಂಡು ಬಾರಿ ಅಪೂರ್ಪ.